na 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 ಮಂದಾರ ದುರುಡು ಸಿಂಗಾರ ಸಿರಿ ಪಂಪಿ ಬಂಗಾರ ಪುದರುಡು ಮಂದಾರ ದುರುಡು ಸಿಂಗಾರ ಸಿರಿ ಪಂಪಿ ಬಂಗಾರ ಪುದರುಡು ಪಿಂಗಾರ ಪೂದಿದು ಅಂಗಾರ ಪಜ್ಜದಿದು ಅಂಗಾರ ನೊಟ್ಟುಡು ಬೇಗ ಬರೆಯಲ್ಲ ಸಂಕಟ ಕಾಲಿನಂಕ ಕೈಪತ್ತ ಬೇಗ ಬರೆಯಲ್ಲ ಸನಿಯೇ ಒಟ್ಟಿಗೆ ನಾಳೆಗೂ ತುಂಬಿ ಆಸುದೂರ ಕಾಸುಗಳು ಇರ್ ಬಣ್ಣ ಕಣೆ ಮುಳ್ಳು ದಗಟ್ಟ ಬೊಳ್ಳೋಡು ಒತ್ತಲಕ ಬೋಡೋ ಬೋಡ್ ಚಂದ ಬರ್ಪುನು ನಾ ಸೋಮವಾರ ಸೋಮಾರತ್ತಿ ಅಂಗಾರೆ ಅಂಗಾರೇನಾ ಉದಾರ ಅಂಗಾರೆ ఒక ಸೋಮಾರ ಅವಂಜನಿಕ ಅಂಗಾರೇನು ಪುದಾರ ವಸ್ತೀನಿ ಅವನ ಅಂಗಾರೆ ಪುಟ್ಟುತ್ತೀನಿ ಎಂಚ ಅಪ್ಪಗ 5,000 ಪುಟ್ಟು ನಕಲೆಗ ಪುದಾರೆಜ್ಜೆ ದಾನೆ ಆನಿ ರಜೆತೆ ಚಕ್ಕಿ ಉದಾರ ದಿಯರೆಜ್ಜ ಅಪ್ಪಗ 5,000 ಪುಟ್ಟನಾಗೆ ಐತಪ್ಪಿ ಅಂದು ದಾಜ ನಿನ್ನನೇನನ್ ಸೋನೆರೆಂದತ್ತ ಎಲ್ಲ ಮಗೆ ನೀನು ಪಂತನಿ ಅಂದು ಈ ನಿನ್ನನೇ ಸುಯಿನೆಟ್ಟು ಹೋಯ ಮಾರ ಎಲ್ಲನೇ ಸೋನಿ ಇರೇನ್ ಹೆಂಚಿನ ತುಪ್ನಿ ಇರೇನ್ ನನವಲ್ಲ ಯಮೆ ತೂೋಡು ಯಮ್ಮೆ ಸೂಪೇನೆ ಸೂಪಿನತ್ತು ನಿನ್ನ ಸುಯರ ಪಂತನೆ ಇದಂತ ಒಟ್ಟಿಗೆ ಬರಿಯರಂಡೆ ಬೇರೆ ಇದಂತ ಕೈಯ ಈತು ದೂರೋಡ್ ನೀ ಪೊಂಜೋನು ಪೊಂಜೋತೆ ಅಂದು ವಂಚನೆ ಪುಂಜಾವತ್ತೆ ಪೊಂಜೋಲ ಜಾನಾನೆ ಬುಕಂಚಿನ ಮುರ್ಗಾಣ ಐಕದಾನೆ ಪ್ರಾಯ ಇಕ್ಕಲ ಪ್ರಾಯ ವಡಿ ಲಂಚನೆ ಬಗ್ಗುವ ಮಗ ಬುಕ ಬಂಡದ ಬಡಿಪ್ಪುನೆಂಕ್ ಈರೇನ್ ತೂನೆ ರಂಜಿ ದಾಯ ಏನೊಂಜಿ ಬುಡ್ತೇರ ಮಾರೆ ಈ ಬೋಡೆ ಈ ಎನ್ನತ್ತು ಪ್ರಾಯ ಮುಟ್ಟ ಬದುಕುಜ ಮಗ ನಿನ್ನ ಏರಲ್ಲ ಇತ್ತ ಕಾಲು ಬತ್ತು ನೆಲ ಕಾಕಬೇಕಲ್ಲ ಸಾಪನಿದಿ ಒಂದು ಇಪ್ಪುನು ಬಗೆಂಜಿನ ಈ ಬೆಲೆ ಬೆಲೆ ಸಣ್ಣ ನಿಕ್ಕು ಎಂಕ ಆಂಡಂಜಿ ಬಾರಿ ಮುಖ್ಯ ಬೇರೆ ದೊಡ್ಡ ತೆಲ್ತಂದು ಎಪ್ಪು ನೇಪತ್ತುಂಡ ತುಂಬೆ ಮಾರಿ ಅವು ಕೂಲಿ ಎದುರಾದು ತೆಲ್ತಿರಕ ಸೋಜು ನಿಕ್ಕು ಮತ ಕಟ್ಟ ಎಂಬ್ಯಾ ಅಣ್ಣ ಬೆಲೆ ಮಂತಾನೆ ಬೆಲೆ ಮಾತಾಡಿ ಬೇರೆ ಯಾರು ಬೇರೆ ನಿಜ ಮಾಡ್ರಿ ತೀರ್ಪತ್ತೀರಿ ಅಂಚಾದ ಬೇರೆ ನಮ್ಮ ಮಗ ಅಟ್ಟ ಮತ್ತೆ ಸರಿ ಒಪ್ಪಿಜಾರಿಗೆ ಇತ್ತೆ ಯಾನಿ ಏ ಮಾರಿ ಬತ್ತು ಎಂಚಿನ ಭಾಷೆ ಸರಿ ಬನ್ನಿ ಅಂಚತ್ತಿ ಎಲ್ಲಿ ಇರ್ಬೇಕಾ ಓ ವಿಷಯ ಆನೆ ಅನ್ಪೋ ಅಂಚತ್ತಿ ಮಗಟ್ಟ ಸರಿ ಬಾಪು ಅಂಚಂದ್ ಮಗಟ್ಟ ಕಲಟೆ ಅಲ್ಪರಂಡು ಮಗಟ್ಟ ಕಲಟೆ ಅವತನ ಬುಕ್ ಎನ್ನಿಲ್ಲ ಅಡ್ಯಾರ್ಪು ಆಯ್ ಬುಕ್ಕ ಆಯ್ಗ್ಲ ಬುದ್ಧಿ ಇಜ್ಜಿ ಆತ ಜೋಕುಲೇನು ಬೊಲೆ ಪಾವಡು ಎಡ್ಡ ಸಂಸ್ಕಾರ ಕೊಡ್ತು ಬೊಲೆ ಪಾವಡತ್ತ ಜೀವ ಮಲ್ಲೆ ಅಯ್ಯೋ ಜೀವ ಮಲ್ಲೆ ಬುದ್ಧಿ ಮಂಡೆ ಜಾಲೆಜ್ಜ ಮಂಡೆದ ಸಂತಾನ ಬುಕ್ಕ ಆಯ್ನ ನಿಮಗ ಎಲ್ಲ ಫುಲ್ಲಿ ಪಲ್ಲು ಅದೇ ಬಲ್ಲಿ ಪರ್ಲತ್ತಿ ಪಲ್ಲು ಪಲ್ಲು ಪಲ್ಲ ಪಲ್ಲು ಪಲ್ಲು ఆయన పళ్ళు గుదిక్కేంది పళ్ళు పుదారు పళ్ళు పళ్ళు నెంకలు మోకెళ్ళెప్పుడు అంత ಒಂಜಿ ಪಾತಾರ ಪಣ್ಣಕೇನು ಅಲ್ಲವೇ ಅಂದಾಲೆ ಪಲ್ಲು ಒಂಜಿ ಚೂರು ಪಾಪಾಯರ್ ನೀರ್ನ ಮಂಡೆಡ್ತೀನಿ ಮಾತಾ ತೊಳ್ಳು ಆ ನಮೂನೆ ಅತ್ತ ಹೆಚ್ಚಿನ ಪ್ರಾಸಾಯ ಆಯ್ ಬಕ್ಕ ಬದುಕುನಿ ಐತೆ ಅಂಚ ದಾಲ ತೀರ್ಜಿ ಮಗಚ್ಚೈತೆ ದಾಲ ತೀರ್ಜಿ ನನ್ನ ಓಡಿತೀನಿ ತೋರ್ಸಂಗಿರಿಗೆ ಆಯ್ತಾ ಸ್ವಲ್ಪ ಮೂಜಿ ನನ್ನೊಂದು 7 ವರ್ಷ ಬದುಕೊಡುವಾಗ 7 ವರ್ಷ ಬದುಕೊಡೆ ನೂದ್ ಮಾಲ್ಪೇರ್ನ ನೂದ್ ಮಾಲ್ಪೇರ್ ತೀರ್ಜೈತೆ ದಾಲ ತೀರ್ಜಿಂದು ನಾನು ಬೇಗ ಪೋಪೆಂದ ನನ್ನ ಓಡೆ ತೀರ್ನಿ ಸ್ವಲ್ಪ ಮೂಜಿ ಇಜ್ಜ ಎಂಕ ನೂದು ಬಂದ್ಪಂದೆ ಪೋವೆ ಆಂಡಲ್ಲ ಫೋನ ನಿನ್ನ ಫೋನ ದೇರ್ತ್ ಬರ್ತದೆ ಯಾನೋಡೆಗೆ ನೋಡ್ಗೆ ಅವಳು ಸೂನೇರ್ ಮಗ ಮೂಲು ಈವುಲ್ಲ ನೀನೇ ನಂಬುದಿಲ್ಲ ಮಿತ್ತು ಬೋಲ್ಲ ನೊಂಜಿ ಸೂನೇರ ಜನ ವರ್ಷ ಅದೇ ಗೊತ್ತುಂಟು ದೊಡ್ಡ ಯಾನ್ ಇತ್ತೆ ಮುಲ್ಪ ಉಳ್ಳೆ ದಯಪಲ್ನಿ ಈರ್ನ ಯಜಮಾನ್ರು ಇಜ್ಜೇರಿ ಯಜಮಾನ್ರು ಇಜ್ಜೇರಿ ಬೇತೇರ ತೂವಣ್ಣ ಕ್ಲಿಯರ್ ಇಜ್ಜೇರಿ ಅಲ್ಪ ಪೋನಗ ಈರ್ನ ಯಜಮಾನ್ರು ಇಜ್ಜೇರ ಯಾನ್ ಈರ್ನ ಬೆರಿಯ ಬಣ್ಣಗ ಆರೆಗೆ ಬೆಚ್ಚಾಂಡ ಯಾನು ಪೋನಾಗಾರ ಅಲ್ಸುರ್ದಲ್ಲ ಮಿತ್ತು ಓದಿತ್ತೇರಲ್ಲ ಎಂಕ ಉಳಿಯರುಳೆ ಪಲ್ಲೆ ಯಾನು ಅರ್ಪಿಜಿ ಎಡ್ಡ ಫುಲೆ ಚೆಕ್ ಇರಲೆ ತೋಪುನು ಎಡ್ಡ ಫುಲೆ ಎಡ್ಡ ಬಿನ್ನರ್ನ ಲೆಟ್ಲೆ ಪೋರೆ ಬರ್ಬೇನ ಯಾ ಮಾರ್ಪಿಜಿ ಅಪ್ಪಗ ನೂದು ಮುಟ್ಟೆ ಯಾನ್ ಮೂಲೆ ಉಂಟೆ ಒಕ್ಕ ಪೋಪೆ ತಾಯಿ ಬುಕ್ಕ ಇಂಚ ಮತ ದೇರ್ತಿದೋರ ಅರಿ